ಮಾತಿರ ಕ್ಲೌಡಲ್ ಇಂಜಿನ ಸೊಲ್ಮೆಲು ಇನಿ ಅಂಕ್ಲು ಇಸ್ರೇಲ್ 2ನೇ ವರ್ಷದ ಅಯ್ಯಪ್ಪ ಸ್ವಾಮಿ ಪೂಜೆನ ಮಾಡ್ತಂದುಲ್ಲ.
ಹೇಗುಂಟು ಪಾಯಸ? ಪಾಯಸ ಚೆನ್ನಾಗಿದೆ ಮತ್ತು ಅಡಿಗೆ ಎಲ್ಲ ತುಂಬ ಚೆನ್ನಾಗಿದೆ. 7ನೇ ವರ್ಷದ ಅಯ್ಯಪ್ಪ ಸ್ವಾಮಿ ಪೂಜೆ ಸಹ ಒಳ್ಳೆ ರೀತಿಯಿಂದ ಆಗಿದೆ. ತುಂಬ ಜನ ಬಂದಿದ್ದಾರೆ. ಹಾಗೆ ಶೆಟ್ರು ಬಂದಿದ್ದಾರೆ. అర్జిలియాడ్ అయ్యప్ప స్వామిన ప్రోగ్రామ్ ఉంది వంద ಮಾತೆಲ್ಲ ಸೇರ್ದು ಮಾತೆಲ್ಲ ಕಾಂಟ್ರಿಬ್ಯೂಟ್ ಮತ್ತೊಂದು ಎಡ್ಡೆ ಪ್ರೋಗ್ರಾಮ್ ಅಲ್ಲ ಎಡ್ಡೆ ಒಂದಿಟ್ಟು ನಡತೊಂದು ಮಾತೆಲ್ಲ ಸೇರಿದೇವೆ ಇಂಚೆನೆ ಮಾತೆಲ್ಲ ಅಯ್ಯಪ್ಪ ಸ್ವಾಮಿ ಮಾತೆರೆಗಳ ಆಯುಷ್ಯ ಆರೋಗ್ಯ ಎಸ್ಪೆಷಲಿ ದುಡ್ಡು ಕೊರದು ಮಾತೆಲ್ಲ ಆರೋಗ್ಯ ಜೀವನ ಕೇಳೊಂದು ಧನ್ಯವಾದ. ಬೇರೆ ಎಂಕ್ಲೇನ ಸದಾನಂದ ಸಕ್ರೆ ಮಾಡಿದೆ ಇನ್ನಿ ಅಯ್ಯಪ್ಪ ಸ್ವಾಮಿ ಪೂಜೆ ಅರ್ಜಿಲೋಡಿ 7ನೇ ವರ್ಷದ ಉಂದಕ್ಕೆ ಬೈದಾರೆ. ಸೊ ಇನ್ನೊಂದು ಅಭಿಪ್ರಾಯ ಇಸ್ರೇಲ್ ನಿಖಲು ಅಯ್ಯಪ್ಪ ಸ್ವಾಮಿ ಪೂಜಾ ಮಲ್ತೊಂದುಲ್ಲಾರೆ ಈತು ಜನ ಹಿಂದೂ ಬಾಂಧವ್ಯರೇ ಒಟ್ಟು ಸೇರಿದ್ದಾರೆ. ಮುಂದೆ ಬಗ್ಗೆ ಒಂದು 2 ಪಾತೆರ್ಲೆ ಸರ್ ನಮಸ್ಕಾರ. ఇది అంకల్ అభిప్రాయ ధన్యవాద. ఓకే అంకల్ వర్షం ప్రతి ఆపిన అయ్యప్పన స్వామిన ಮಹಾಪೂಜೆ ಆಂಡ್ ಈಸಾರಿ ನೆರವೇರಿದೆ. ಮತ್ತು ಒಂದು ವಿಶೇಷ ಮಂತ್ರಾಕ್ಷತೆ ರಾಮ ಮಂತ್ರದ ಮಂತ್ರಾಕ್ಷತೆ ಆಂಧ್ರದ್ದು ಬರ್ತದೆ ಇದಕ್ಕಂತೂ ಗುರಿ ಬರ್ಪಿನ ಅದಕ್ಕೆ ಅಕಲಿಗೆ ಮಾತು ಧನ್ಯವಾದಗಳು. ఒక ದೇವರನ್ನ ಆಶೀರ್ವಾದ ఉంది. ಈ ಸರ್ಕ 2024 ಇದ್ದಲ್ಲಿ ಮಳೆಪಾಡು ಮಾತಿರಳ ಆಯುರ್ವಾರೋಗ್ಯ ಐಶ್ವರ್ಯ ಕೊರಡು ಬಂದು ದೇವರ ನಟುಂಡ ಊರುಗಳ ವಿಜಯಗಳ ಪಟ್ಟು ಸಮಸ್ತರಿಗೆ ಗಡ್ಡಾವಡ ನಟುಂಡ ಗದ್ದೆ ವಿದ್ಯೆ ದೇವರ ದಯ ಮಾತಿರ ಮೇಲೆ ಉಪ್ಪಾಡು ಬಂದು ಕೇಳು ಇದಕ್ಕೆ ನಮಸ್ಕಾರ, ಧನ್ಯವಾದ. 7ನೇ ವರ್ಷದ ಅಯ್ಯಪ್ಪ ಸ್ವಾಮಿ ಪೂಜೆನ ಎಂಕುಲು ಮಲ್ತ ಅಂಚನೆ ಮಸ್ತ್ ಜನ ಸುಮಾರು ಜನ ಸೇರಿದು ಭಕ್ತಾದಿರು ದೇವರನ್ನ ಕೊರ್ಲುದ ಒಂದು ಪೂಜೆನ ತುರಿಯರು ಅಂಚನೆ ದೇವರನ್ನ ಆಶೀರ್ವಾದ ಪಡೆಯೋದು ಮಾತೆಲ್ಲ ಖುಷಿಟ ಅಂಚನೆ ಈ ಸಂದರ್ಭಗಳು ಭಜನಾ ಕಾರ್ಯಕ್ರಮ ಬೊಕ್ಕ ಮಹಾಪೂಜೆ ಅಂಚನೆ ಅನ್ನ ಪ್ರಸಾದ ಮಾತ್ರೆಗಳ ಸಾರ್ವಜನಿಕರ ಅನ್ನದಾನದ ವ್ಯವಸ್ಥೆಲ್ಲ ಮುಲ್ಪ ನಡೆದಿದೆ. ಅಂಚನೆ ಭಾರಿ ಪೂರ್ಣರು ನಡೆದ ಈ ಕಾರ್ಯಕ್ರಮ ಭಾರಿ ಮಾತ ಭಕ್ತಿರ್ಲ ಭಾರಿ ಖುಷಿ ದೇವರನ್ನ ದರ್ಶನ ಮಲ್ತೇನೆ ಭಾರಿ ಪೊರ್ಲುಡೆ ಅಲಂಕಾರ ಒಂದುಲಾರ ದೇವರನ್ನ ಎತ್ತು ಪೊರ್ಲುದ ಅಲಂಕಾರ ಮಾಡ್ತಾರೆ. ಎಂಕು ಇಸ್ರೇಲ್ ಎತ್ತಂಡಲ ಎಂಕ್ಲಿಗೆ ಅಂಚಿನ ಒಂದು ಜನ ಬಾಂಡಿ ಎಂಕ್ಲು ಊರುಡು ಉಲ್ಲ ಪನ್ಪಡಂಚಿನ ಅನುಭವ ಮಾತಿರ್ಲ ಊರದ ಸುತ್ತೈತೆ ನಾವು ಮಲ್ತೊಂದು ದೇವರನ್ನ ಒಂದು ಶೃಂಗಾರದ ಒಟ್ಟು ಎತ್ತು ಎಂಕ್ಲಿಡ್ದು ಸಾಧ್ಯ ಉಂಡ ಆತು ಶುದ್ಧಡು ಭಕ್ತಿಡು ದೇವರನ್ನ ಭಜನೆ ಮಲ್ತೊಂದು ಪೂಜೆ ಮಲ್ಪನ ಈ ಒಂದು ಪೊರ್ಲು ಮಾತಿರಲ್ಲ ಭಾರಿ ಖುಷಿ ಆಗುತ್ತೆ.